Yes, yes. ತೆನ್ಕಾಯಿ ನೀಲೇಶ್ವರ ಮುಟ ಮೂಡಾಯಿ ಘಟ್ಟ ಬರಿಡ್ದು ಪಡ್ಡಾಯಿ ಕಡಲ ವರಿಮುಟ ಪಸರದುಪ್ಪುನ ನಮ್ಮ ತುಳುನಾಡದ ಮಾತಾ ತುಳುವ ಬಂಧುಲಿಗ್ಲ ಉಡಲ್ದಿಂಜಿನ ಸುಲ್ಮಿನ ಸಂದಾಯ ಮಲ್ತೊಂದು Drush enterprises ribbon and balloons ಒಂಜಿ ಪೊರ್ಲಕಂಟದ ಲೇಸಗು ನಮ್ಮ ಮಾತಿರ್ಲ ಸೇರ್ದ ಎತ್ತ ಉದುಪನದ ಕಜ್ಜಗು ನಮ್ಮೊಟ್ಟಿಗೆ ಮಲ್ಲ ಗಣ್ಣೀರು ಬಿನ್ನೀರು ಮಾತ ಬತ್ತಾತನು ಅಕ್ಲೇನು ಮಿತ್ತ ಚಾವಡಿಗಲೆಪ್ಪು ನಂಚಿನ ಅಮೃತ ಗಳಿಗೆಲ್ಲ ಮೂಡ್ದು ಬೈದನು ದೃಶ್ ಎಂಟರ್ಪ್ರೈಸಸ್ ಮಾಲಕಿರಾಯ್ ನಂಚಿನ ಶಮೀಶ್ ಸುವರ್ಣ ಮೇರು ನಮ್ಮ ಗಣ್ಣೀರೇನು ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬರಡು ಪಂದು ಭಿನ್ನೈತೊಂದುಲೆ ನಮ್ಮ ಇನಿತ ಬಿನ್ನಿರೆ ಪೊಲಂಬು ಇಂಚೊಂಡು ಕೆಟಿ ಸುವರ್ಣ ನಿರ್ದೇಶಕರು ಹಿಂದುಳಿದ ವರ್ಗ ಆಯೋಗ ಕರ್ನಾಟಕ ಸರ್ಕಾರ ಮೇರು ದಯವಂತ ಮಿತ್ತ ಚಾವಡಿಗೆ ಬರಡು ಪಂದು ಭಿನ್ನೈತೊಂದುಲೆ ಅಂಜನೆ ಹಾಜಿ ಅಬ್ದುಲ್ ರಶೀದ್ ಗುರ್ಕಾರರು ಸೈಯದ್ ಮದನಿ ದುರ್ಗಾ ಉಳ್ಳಾಲ ಮೇರು ಕೂಡ ತಮ್ಮ ಮಿತ್ತ ಚಾವಡಿಗೆ ಬರಡು ಪಂದು ಭಿನ್ನೈತೊಂದುಲೆ ಅಂಜನೆ ಎ ಜೆ ಶೇಖರ್ ಆಡಳಿತ ಮೊಕ್ತೇಸರರು ತುಳುವರ ಕಟ್ಟು ಕಟ್ಟಿಳದ ಓವೇ ಒಂಜಿ ಎಡ್ಡೆ ಮದಿಪುರ್ದುದೊಂದು ದೇವರ ನೆನಪಂದೆ ಕಜ್ಜ ಸುರುವ ಒಂದು ಮಾತಿರಿಲ್ಲ ಎಡ್ಡೆ ಮನ್ಪ್ಲೆ ಪನ್ಪಿನ ನಮ್ಮ ಪಿರಾಕದ ಕುಲು ಮಲ್ದಿನ ಆ ಒಂಜಿ ಪೊರ್ಲ ಕಂಠದ ಕ್ರಮನು ನೆಂಪು ಮಲ್ತಂದು ಆನೆ ಮೋನೆದ ಗಣಪತಿನು ಶ್ಲೋಕುಡಿಯಾನು ಸುಗಿಪುವೆ ಗಜಾನನಂ ಭೂತಗಣಾದಿ ಸೇವಿತಂ ಕಪಿತ್ತ ಜಂಬೋ ಫಲಾಸಾರ ಭಕ್ಷಿತಂ ಮಾಸುತಂ ಶೋಕ ವಿನಾಶ ಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ದೇವರು ಮಾತಿರಿಗ್ಲಾ ಇಡ್ಡೆ ಮಲ್ಪಡು ಇತ್ತೆ ಬತ್ತಿನಂಚಿನ ಬಿನ್ನೇರನ ಶಮೀತ್ ಸುವರ್ಣ ಮೇರು ಪೂಕುಚ್ಚ ಕೊರ್ದು ಎದ್ಕೊನೋಡು ಪಣಿದು ಕೇನೊಂದುಲೆ. ಕೆ ಟಿ ಸುವರ್ಣರು ನಮ್ಮ ಲೆತ್ತಿನೇಕ್ ಓಕುರ್ದು ಬೈದಿರು ಅರೇನು ಮೋಕಿಡು ನಮ್ಮ ಎತ್ಕೊನೊಂದುಲ್ಲ. ಅಂಚನೆ ಎ ಜಿ ಶೇಖರ್ ಮೇರು ಬೈದರು ಅರೇನು ಕೂಡ ನಮ್ಮ ಮೋಕಿಡು ಎತ್ಕೊನೊಂದುಲ್ಲ. ಹಾಜಿ ಅಬ್ದುಲ್ ರಶೀದ್ ಮೇರು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನು ರಮೇಶರು ಶಮಿತರ್ನ ಅಮ್ಮೇರು ಎತ್ಕೊಂಡು ಪಂಡದ ಕೇಳಂದುಲ್ಲೆ. ಅಂಚನೆ ಶ್ರೀಮತಿ ಚಂದ್ರ ಚಿತ್ರಕಲಾ ಮೇರು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನು ಶಮಿತ್ನ ಅಮ್ಮ ಚಂದ್ರಕಲಾ ಮೇರು ಎತ್ಕೊಂಡು ಪಂಡದ ಕೇನಂದುಲ್ಲೆ. ನಿತೇಶ್ ಹೊಸಗದ್ದೆ ಮೇರು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನು ಸುರೇಶ್ ಅಮೀನ್ ಮೇರು ಎತ್ಕೊಂಡು ಪಂಡದ ಕೇನಂದುಲ್ಲೆ. ರಾಜೇಶ್ ಯುಬಿ ಮೇರು ನಮ್ಮೊಟ್ಟಿಗೆ ಉಳ್ಳೇರು ಸದಸ್ಯರು ಉಳ್ಳಾಲ ನಗರಸಭೆತ ಮೇರೇನು ಶಮೀತರು ಎದ್ಕೊಂಡು ಪಂಡದು ಕೇನಂದುಲ್ಲೆ. ಗಣೇಶ್ ಕಾಪಿಕಾಡ್ ಉಮಾ ಮಹೇಶ್ವರಿ ದೇವಸ್ಥಾನದಾರ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನು ಕೂಡ ಶಮಿತ್ ಮೌಕಿಡ್ ಎದ್ಕೊಂಡು ಪಂಡದು ಕೇನಂದುಲ್ಲೆ. ದಿನೇಶ್ ರೈ ಕಳ್ಳಿಗೆ ಗುರ್ಕಾರ್ಮಿರು ಶ್ರೀ ಉಮಾ ಮಹೇಶ್ವರಿ ದೇವಸ್ಥಾನ ಸೇವಾ ಸಮಿತಿ ಕಾಪಿಕಾಡು ಮೇರೇನು ಕೂಡ ಶಮಿತರು ಎದ್ಕೊಂಡು ಪಂಡದು ಕೇನಂದುಲ್ಲೆ. ಮೇರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಮೇರೆಲ್ಲ ಶಮಿತರು ಎತ್ಕೊಂಡು ಪಂಡದು ಪೂಗುಚ್ಚ ಕೊಡ್ದು ಎತ್ಕೊಂಡು ಪಂಡದು ಕೇನಂದುಲ್ಲೆ. ಮಾತಾ ಬಿನ್ನೆರೆಗ್ಲ ಕುಡೋರ ಮೋಕೆಡ ಎತ್ಕೊನೊಂದು ಇತ್ತೆ ನಂದಲದ ತುಡರನು ಅರಳಾವುಡು ಪಣದು ಪತಿ ಬಿನ್ನೆರಡ ಮೋಕೆಡು ಬಿನ್ನಾಯ್ತೊಂದುಲ್ಲೆ. ವರ್ಗಗಳ ಆಯೋಗದ ಕರ್ನಾಟಕ ಸರ್ಕಾರ ನೆತ್ತ ನಿರ್ದೇಶಕರುಳ್ಳ ಅರನೊಟ್ಟಿಗೆ ಶ್ರಮಿತರ್ನ ಅಪ್ಪೆಮ್ಮೆ ಧರ್ಮಪತ್ನಿ ಬಾಲೆ ಅಂಚನೆ ಮಾತಾ ಬಿನ್ನೇರು ಸೇರ್ದು ನಂದಲದ ತುಡರನು ಅರಳಾವುಡು ಪಣದು ಬಿನ್ನಾಯ್ತೊಂದುಲ್ಲೆ. ಕತ್ತಲಿನ ನಾಡೊಂದು ಪೋಯಿನ ಬೊಲ್ಪುಗು ಕಡಿಕುಲ ಕತ್ತಲೆ ತಿಕ್ಕಿನ ಇಜ್ಜಿಗೆ ಇಂಚನೆ ಒಂದು ದಿನ ಕಣ್ಣು ಮುಚ್ಚಿದ ಕುಲ್ಲುನಗ ಮುಂಡದ ಬೊಟ್ಟುದ ನಡುಟು ಬೊಲ್ಪು ತೋಜುನಗ ನಂದಲ ತುಡಲಾದ ಅರಳು ನಂಚಿನ ಅಮೃತ ಗಳಿಗೆ ಒಂದು ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂ ಗಮಯ ಓಂ ಶಾಂತಿ ಶಾಂತಿ ಶಾಂತಿ. ರಡ್ಡನೆ ಅಂಗಡಿ ಆಕೊಂಡು ಇಂಚನೆ ವರ್ಷ ವರ್ಷಲ ವರ್ಷದ 4 ಸಲ ಅಂಡಲ ಇಂಚಿನ ಒಂದು ಅಂಗಡಿ ಮತ್ತೊಂದು ಒಂಜಿ ಮೆಡಿಕಲ್ ಶಾಪ್ ಅನ್ನು ನಡಪವನ್ ಬತ್ತೀರು. ಐದು ಬಕ್ಕ ribbon and balloon ಪನ್ಪಿನ ಒಂಜಿ ಕೇಕ್ ಅಂಗಡಿಗೆ ಪೋನಗ ತನಕುಲ ಒಂಜಿ ಅಂಗಡಿ ಪಾಡೋಡು ಪನ್ಪಿನ ಅಂಗಲಾಪು ಅರೆಗ್ಲಾಂಡ್. ಅಂಚಾದ್ ಅಲ್ತ ಮಾಲಕೇರಡ ಅರಕೆ ಎನ್ನಗ ನೆಟೆ ಬ್ರಾಂಚಸ್ ಮಲ್ಪುನಂಚಿನ ವಿಷಯ ಅರೆಗ್ ತೆರೆದು ಬತ್ತಂಡು. ಅಂಚಾದ್ ಕರಿನ ವರ್ಷ ದೇರ್ಲ ಕಟ್ಟೆಡ್ ಆರು ribbon and balloons ಪನ್ಪಿನ ಒಂಜಿ ಅಂಗಡಿನ ದೃಶ್ಯನ ಕೈಟ್ ಇನಾಗ್ರೇಟ್ ಮಲ್ಪಾಯರು. ಆರು ಪಾತೆರಗು ತಪ್ಪು ನಮಗೆ ಅತ್ತೊಂದು ಬನಲಿ ದಾಯಂದು ಪన్నೆಂಡ ವರ್ಷ ವರ್ಷಲ ಯಾನಲ್ಪ ಪಣದಿತ್ತ ಇರೆಗ್ ನನಲಾತ್ ಅಂಗಡಿಲು ಆವಡು, ಆ ಅಂಗಡಿದ ಎಂಸಿ ಮಲ್ಪಿನ ಭಾಗ್ಯನ ನೀರೆ ಎಂಕ ಕೊರಡು. ಅಂಚನೆ ಆರು ಇನಿ ಎಂಕ ಎಂಸಿ ಮಲ್ಪಿನ ಭಾಗ್ಯನ ಕೊಡ್ತೇರು ಕೂಡ ಒಂದು ರಡ್ಡನೆಯ ಅಂಗಡಿ ಯಾರನ್ನ. ಇಂಚನೆ ದೃಶ್ಯಗ್ ನನ 4 ವರ್ಷದ ಬಕ್ಕ ಒಂಜಿ ತಂಗಡಿ ಬತ್ತದು ಒಟ್ಟಿಗೆ ಇಂಚಿನ 100 ಅಂಗಡಿ ಹಾಕಲು ಇನಾಗ್ರೇಟ್ ಮಲ್ತಂದೆ ಪೋವಡ್ ಬಂದು ಈ ಸಂದರ್ಭಡು ಭಿನ್ನಾಯ್ತಂದಲ್ಲಿ ಇತ್ತೆ ಕೇಕ್ ಕಟ್ ಮಲ್ಪನ ಮೂಲಕ ನಮ್ಮ ಶೀತಪಟ್ಟುನ ಒಂಜಿ ಸವಿನ ತಿನ್ಕ. ನಮ್ಮೊಟ್ಟಿಗೆ ನೂತನವಾಗಿ ಪ್ರಾರಂಭಗೊಂಡಂಥ ribbons and balloon ಎಂಬ ಈ ಸಂಸ್ಥೆಯನ್ನು ದೀಪ ಬೆಳಗಿಸುವುದರ ಮೂಲಕ ಉದ್ಘಾಟನೆ ಮಾಡಿದಂಥ ನನ್ನ ಮಿತ್ರರಾದಂಥ ಕರ್ನಾಟಕ ಸರ್ಕಾರದ ಹಿಂದುಳಿದ ವರ್ಗದ ನಿಗಮದ ನಿರ್ದೇಶಕರು ಆಗಿ ನೇಮಕೊಟ್ಟಂಥ ಕೆ ಟಿ ಸುವರ್ಣ ಅವರೇ, ಎಂ ಸಿ ಮಾಡುವವರು ಹೇಳಿದ ಹಾಗೆ ಛಲ ಮತ್ತು ಪ್ರಯತ್ನ ಎರಡರ ಬಗ್ಗೆ ಮಾತಾಡಬೇಕಾಗಿದೆ. ಈ ಬೆಳೆಯುತ್ತಿರುವಂಥ ಈ ಪ್ರದೇಶದಲ್ಲಿ ಹಲವಾರು ಥರದ ವ್ಯಾಪಾರ ವಹಿವಾಟುಗಳು, ಬೇಕರಿಗಳು ಎಲ್ಲ ಕಾಣ್ತಾ ಇದ್ದೇವೆ. ಆದರೆ ನಾವು ದೊಡ್ಡ ದೊಡ್ಡ ಸಿಟಿಯಲ್ಲಿ ಕಂಡ ಹಾಗೆ ಇರುವಂಥ ಒಂದು ದೊಡ್ಡ ದೊಡ್ಡ ಹೆಸರುವಾಸಿಯಾದಂಥ ಹೆಸರಿರುವಂಥ ಒಂದು ಬೇಕರಿ ಟೈಪ್ ನಮ್ಮಲ್ಲಿ ಒಂದು ಕೊರತೆ ಕಾಣ್ತಾ ಇತ್ತು. ಅದನ್ನು ತಾನು ಬೇರೆ ಉದ್ಯೋಗದಲ್ಲಿದ್ದಾಗ ಬೇಕರಿ ಖರೀದಿಗೆ ಹೋದ ಸಂದರ್ಭದಲ್ಲಿ ಅದನ್ನು ಅರ್ಥ ಮಾಡಿಕೊಂಡು ಆ ಸಂಸ್ಥೆಯವರೊಂದಿಗೆ ವಿಚಾರ ವಿನಿಮಯ ಮಾಡಿಕೊಂಡು ಅದರ ಬಗ್ಗೆ ತಿಳುವಳಿಕೆ ಪಡೆದು ಅವರು ದೇರ್ಲಕಟ್ಟೆಯಲ್ಲಿ ಮಾಡುವುದರ ಮೂಲಕ ಸಾಹಸವನ್ನು ಮೆರೆದಿದ್ದಾರೆ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ಅಂದರೆ ಎಲ್ಲರೂ ಈಗ ಮಾಡುವಂಥದ್ದು ಒಬ್ಬರು ಮಾಡಿದ ವ್ಯಾಪಾರವನ್ನೇ ಮಾಡ್ತಾ ಹೋಗೋದು. ಆದರೆ ಅವರು ಮಲ್ಟಿನ್ಯಾಷನಲ್ ಕಂಪನಿಯಲ್ಲಿ ಕೆಲಸ ಮಾಡ್ತಾ ಇದ್ದವರು ಈ ಥರದ ಒಂದು ಫ್ರಾಂಚೈಸಿಯನ್ನು ಮಾಡಿಕೊಂಡು ಮಾಡುವಂಥದ್ದು ಅವರ ಸಾಧನೆ ಅಂತ ಹೇಳಬೇಕು. ಅವರ ಧೈರ್ಯಕ್ಕೆ ನಾವು ಮೆಚ್ಚಬೇಕು. ಆದರೆ ಆ ಭಗವಂತನ ಇಚ್ಛೆಯಿಂದ ಆ ದೇರ್ಲಕಟ್ಟೆ ಪಕ್ಕದಲ್ಲಿಯೇ ಒಂದು 2 ಕಿಲೋಮೀಟರ್ ಅಂತರದಲ್ಲಿ ಇನ್ನೊಂದು ಸಂಸ್ಥೆಯನ್ನು ಪ್ರಾರಂಭಿಸುವಂಥ ಅವಕಾಶವನ್ನು ಭಗವಂತ ಒದಗಿಸಿಕೊಟ್ಟಿದ್ದಾನೆ. ಆ ಒದಗಿಸಿಕೊಟ್ಟಂಥ ಭಗವಂತನ ಆಶೀರ್ವಾದ, ಅನುಗ್ರಹ ಅದು ಸಫಲತೆ ಆಗಬೇಕಾದರೆ ಊರಿನ ಜನ ಎಲ್ಲರೂ ಇವರೊಂದಿಗೆ ಸಹಕರಿಸಬೇಕು. ದೂರದ ಮಂಗಳೂರಿಗೆ ಹೋಗಿ ಖರೀದಿ ಮಾಡುವುದನ್ನು ಬಿಟ್ಟು ನಮ್ಮ ಪಕ್ಕದ ಅಂಗಳದಲ್ಲಿರುವಂಥ ಇಂಥ ಅಂಗಡಿಗಳಿಂದ ಖರೀದಿಸುವುದರ ಮೂಲಕ ಅವರ ಈ ವ್ಯವಸ್ಥೆಗೆ ಸಹಕರಿಸಬೇಕು ಅಂತ ಕೇಳಿಕೊಂಡು, ಇದರ ಮಾಲಕರಾದ ಸಮೀರ್ ಸುವರ್ಣ ಅವರಿಗೆ ನನ್ನ ಒಂದು ಕಿವಿ ಮಾತು ಹೇಳಬೇಕಾದ ಅಗತ್ಯ ಇಲ್ಲ. ಯಾಕೆಂತ ಹೇಳಿದ್ರೆ, ಒಂದು ಯೂನಿಟ್ ಅನ್ನು ಮಾಡಿಕೊಂಡು ಸಫಲತೆಯನ್ನು ಸಾಧಿಸಿದ್ದಾರೆ. ಆದರೂ ಕೂಡ ಇವತ್ತಿನ ಜನ ಬೇರೆ ಬೇರೆ ರೀತಿಯ, ಬೇರೆ ಬೇರೆ ಬಣ್ಣದ, ಬೇರೆ ಬೇರೆ ಮೋದಿಯ, ವಿವಿಧ ರಂಗಿನಲ್ಲಿ ಬರುವಂಥ ಜನ ಅವರವರ ಮನಸ್ಸಿಗೆ ಆಗುವಂಥ ವ್ಯವಸ್ಥೆಗೆ ಸ್ಪಂದಿಸಿಕೊಂಡು ಗಿರಾಕಿಗಳನ್ನು ತಮ್ಮ ಏನು ಇಲ್ಲಿ ಕೆಲಸಕ್ಕೆ ಇರ್ತಾರೆ ಅವರಿಗೆ ತಿಳಿ ಹೇಳುವುದರ ಮೂಲಕ ಗಿರಾಕಿಗಳನ್ನು ಪ್ರೀತಿಯಿಂದ, ವಿಶ್ವಾಸದಿಂದ ಕಾಣುವಂಥ ವ್ಯವಸ್ಥೆಯಾಗಿ ಜನಮೆಚ್ಚಿದ ಒಂದು Robbins ribbons and balloons ಸಂಸ್ಥೆ ಮೆರೆಯಲಿ ಅಂತ ಹೇಳುವ ದೇವರಲ್ಲಿ ಪ್ರಾರ್ಥಿಸಿಕೊಂಡು ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸುವರ್ಣರು ಎರಡು ಪಾತ್ರನು ಪಾತ್ರಡ ಪಣದು ಭಿನ್ನಾಯ್ತಂದುಲೆ. ಇನಿ ಈ ರಿಬ್ಬನ್ಸ್ ಬೆಲೂನ್ ಪ್ರಥಮ ದೀಪವನ್ನು ಉದ್ಘಾಟನೆ ಆದ ಪೊತ್ತಾಯಿನ ಆ ದೀಪ ಈ ಈ ದೇವರನಕ್ಲು ಮಾತ್ರ ಪ್ರಾರ್ಥನೆ ಮಂದೊಂದು ಆ ದೀಪವನ್ನು ಪೊತ್ತದೆ. ಅಂಚನೆ ಈ ಇನಿ ವೇದಿಕೆ ಹಿಡಿತನ ಮಾತ ಎನ್ನ ಮಿತ್ರರ, ಗಣ್ಯರೇ, ಅಂಜನೆ ನೆತ್ತ ಮಾಲಕರನ ಸಮಿತ್ ಆಕ್ನ ಫ್ಯಾಮಿಲಿ, ಅಂಜನೆ ಬತ್ತನ ಮಾತಾರನ ಅಭಿಮಾನಿಗಳೇ, ಬಹುಶಃ ಇತ್ತ ನಮ್ಮ ಮಿತ್ರರು ಪಂಡೆರು ಇತ್ತದ ಈ ಕಾಲಗು ಬೋಡ ಲೆಕ್ಕ ಈ ಬೇಕರಿನ ಬಹುಶಃ ಇತ್ತದ ಈ ಕಾಲ ಯೋಗೊಟ್ಟು ಬದಲಾವಣೆ ಹೊಂದಿಪ್ಪುನು. ಅಂಚಿನ ಸಮಯಡು ಐಕ್ ಬೋಡಾಯಿನ ಆ ಕೇಕ್ ಮೂಲು ತಿಕ್ಕು ಲೆಕ್ಕ ಮಲ್ಪನಂಚಿನ ವ್ಯವಸ್ಥೆನ ಸಮಿತೇರು ಸಮಿತ್ ಮಲ್ತದೇರು. ಇಂಚಿನ ಆರು ದೇರ್ಲಾಟ ಮಲ್ತೇರು. ಅಂಚನೆ ಮೂಲ ಯಶಸ್ವಿ ಅವಾರ್ಡ್ ಬಾರಿ ನನಾತ್ ಏತೋ ಸಂಖ್ಯೆ ಅಂಡೇರು ಒಂಜಿ 100 ಸಾಪುನು ಅತ್ 1000 ಮಲ್ಪನಂಚಿನ ಆ ಒಂಜಿ ದೇವೇರು ಐನ ಅನುಗ್ರಹ ಮಲ್ಪಡು. ಆರ್ ಯಶಸ್ವಿ ಅವಾರ್ಡ್ ಆರೆಗೆ ಮುಖ ಆರ್ನ ಫ್ಯಾಮಿಲಿಗೆ ನೆಟ್ಟು ದೇವೇರು ಎಡ್ಡೆ ಮಲ್ಪಾಡು ಪಣ್ಣಂದು ದೇವರ ಪ್ರಾರ್ಥನೆ ಮಂತೊಂದು ಎನ್ನ ಪಾತ್ರ. ಜೈ ಹಿಂದ್. ಮಾಲಕಿರಾಯನಂಚಿನ ವೇದಾವತಿ ಮೇರು ನಮ್ಮೊಟ್ಟಿಗುಲ್ಲೇರು. ದೈಮಂತಾರು ಮಿತ್ತ ಚಾವಡಿಗೆ ಬರಡು ಶಮಿತಿರ್ನ ಕೈಟ್ ಒಂಜಿ ಪೂಗುಚ್ಚದೆ ತಂದು ಎಂಗ್ಲಿಗ್ ಹರಸುಡು ಪಣದು ಭಿನ್ನಾಯ್ತಂದುಲೆ. ದೈಮಂತ್ ವೇದಾವತಿ ಅಮ್ಮ ಮಿತ್ತ ಚಾವಡಿಗೆ ಬರಡು ಪಣದು ಭಿನ್ನಾಯ್ತಂದುಲೆ. ನಮಕ್ ಏಪಲ ಒಪ್ಪೋಡು ಶಮಿತರ್ನೊಟ್ಟಿಗೆ ಏಪೋಡು ದಿಂಚು ಉಲ್ಲೇರು. ಪೋಯಿ ವರ್ಷಲ ಉಲ್ಲೇರು, ಈ ವರ್ಷಲ ಉಲ್ಲೇರು, ಏಪಲ ಒಪ್ಪೇರು. ಆರ್ಲ ಬತ್ತದ ಮಿತ್ತ ಚಾವಡಿಡೊಂಜಿ ನಮ್ಮ ಪೂತ ಗುಚ್ಚನ್ ತಂಡು ಪಂಡ್ದು ಕೇನಂದುಲೆ. ಇತ್ತೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸೊಲ್ಮೆ ಸಂದಾವಿರು ಜೀವನ್ ಕುಮಾರ್ ತುಕ್ಕುಟ್ಟು ಕಾರ್ಯಕ್ರಮಕ್ಕೆ ಬೈದರು. ದಯವಂತ ಮಿತ್ತ ಚಾವಡಿಗೆ ಬರಡು ಪಂಡ್ದು ಕೇನಂದುಲೆ. ಸಂಸ್ಥೆದ ಮಾಲಕಿರಾಯನ ಶಮಿತ್ ಮೇರು ರವೀಂದ್ರ ಶೆಟ್ಟಿ ಉಳಿತೊಟ್ಟು ಮೇರೆಗೆ ಪೂತ ಗುಚ್ಚ ಕೊರ್ದು ಮನದಿಗೆ ಮಲ್ಪೊಡು ಪಂಡ್ದು ಕೇನಂದುಲೆ. ಆ ಬೇಲದ ನಡುಟು ಒಂತೆ ಪುರ್ಸೋತು ಮಲ್ತಂದು ನಮ್ಮೊಟ್ಟಿಗೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೈದರು. ಮಲ್ಲ ಮನಸ್ಸುದ ಮಲ್ಲ ಉಡಲ್ದಾರ್ ನಮ್ಮ ರವೀಂದ್ರ ಶೆಟ್ಟರು. ಪಾಕ ಪ್ರಶಸ್ತಿಯನ್ನು ಪಡೆದು ಒಂಜಿ ವಿದ್ಯಾಸಂಸ್ಥೆ ತೆರೆದು ಮಸ್ತ್ ಜೋಕ್ಲೆಗಾರ್ ವಿದ್ಯಾದಾನ ಮಲ್ದಿನಂಚಿನ ಮಲ್ಲ ಒಂಜಿ ಹೆಮ್ಮೆದ ಒಂಜಿ ಜನಾಂದು ಪನಲಿ. ಆರು ರಡ್ಡು ಪಾತ್ರಡು ನಮ್ಮ ಆಯೋಗದ ಅಧ್ಯಕ್ಷರು ಕೂಡ ಆರು ಆದುಲ್ಲೇರು. ದಯವಂತ್ ರಡ್ಡು ಪಾತ್ರನು ಪಾತ್ರ ನಿಗಮದ ಗುರ್ಕಾರ್ಯರಾದ್ಲ ಆರು ಉಲ್ಲೇರು. ಇನಿ ಸಮಿತ್ ಸುವರ್ಣರ್ನ ನೇತೃತ್ವಡ್ ಇನಿ ribbons and balloons ಮಸ್ತ್ ಕರೆಕ್ಟ್ ನೆತ್ತ ಬ್ರಾಂಚಸ್ ಉಂಡು. ಬೊಕ್ಕ ಬಾರಿ ಎಡ್ಡೆ ನೆತ್ತ ಕ್ವಾಲಿಟಿಲ ಉಂಡು. ಇಂಕುಲು ಮಾತನೆಕ್ಕಲ ಇಂಚಿ ನೆಡ್ದೆ ಕೊಂಡಪುನಿ ಎಂಗ್ಲ ಕಂಕನರೆಡ್ ಉಂಡು, ಮಸ್ತ್ ಕೊರಿಡು ನೆತ್ತ ಬ್ರಾಂಚಸ್ ಉಂಡು. ಆಲ್ ಓವರ್ ಇಂಡಿಯಾಡ್ ದೇಲಕಟ್ಟೆ ಎಡ್ಲ ಉಂಡು. ನಮ್ಮ ಮಾತೆಲ್ಲನಕ್ಕೆ ಸಹಕಾರ ಕೊರ್ದು ಸೊ ಬಾರಿ ಎಡ್ಡೆ ಒಂಜಿ ಯುವಕೆ ಸಮಿತ್ ಸುವರ್ಣರ್ ಅರೆಗ್ ನಮ್ಮ ಸಪೋರ್ಟ್ ಮನ್ಪೊಡು. ಇನಿ ಕರ್ನಾಟಕ ರಾಜ್ಯ ಸರ್ಕಾರ ಏನೊಂಜಿ ರಾಜ್ಯ ಅಲೆ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾದ ಮಾನ್ಯ ಮುಖ್ಯಮಂತ್ರಿಗಳ ನೇಮಕ ಮಲ್ದೇರು. ನಿಕ್ಲ ಮಾತಿರಲ ಪ್ರೀತಿ ವಿಶ್ವಾಸಡು ಈ ಒಂಜಿ ಕಾರ್ಯಕ್ರಮನ ದಾನಿಂದ ಪನ್ನಗ ಅಲೆ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ಪನ್ನಗ ನಂಗೆ ದಾದನ ಆಪುಂಡು. ಆಂಡ ನಿಜವಾದ ಇಡೀ ಕರ್ನಾಟಕದ ರಾಜ್ಯಡ್ ಒಂಜಿ ಸ್ಥಿತಿ ಒಂಜಿ ದಾದಾ ಒಂಜಿ ನಿರ್ಗತಿಕ ಸ್ಥಿತಿ ಒವ್ವೇ ರೀತಿಯ ವ್ಯವಸ್ಥೆ ಇಜ್ಜಂದೆ ಉಪ್ಪುನಂಚಿನ ಒಂಜಿ ಜನಾಂಗ ಸುಮಾರು 46 ಜಾತಿ ಸಮುದಾಯದ ಇಟ್ಟು ಬರ್ಪುಂಡು. ಅಕ್ಲೆಗ್ ಮಾತೆರೆಗ್ಲ ನಮ್ಮ ಸರ್ಕಾರದ ಇತಿಮಿತಿ ಹೆಚ್ಚಿನ ಮಾತು ಸೌಕರ್ಯ ಕೊರಡ ಐನ ಮಾತಿರ ಒದಗಿಸುವಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮನ್ಪುವೆ ಪಂಡದು ಮುಖ್ಯಮಂತ್ರಿಗಳ ಪಂತೆ. ನಿಕ್ಲ ಮಾತಿರಲ ಪ್ರೀತಿ ವಿಶ್ವಾಸ ಹಿಂಗ್ ಒಪ್ಪಡು. ಇನಿ ಸುವರ್ಣರ್ ಎನ್ನ ಮಾತು ಕೆಲಸಗಳ ಬೆರಿಬೊಟ್ಟದ ಸಹಕಾರ ಮನ್ಪುನಂಚಿನ ಕೆ ಟಿ ಸುವರ್ಣರ್ ಇನಿ ಆರ್ಲ ಹಿಂದುಳಿದ ವರ್ಗದ ಆಯೋಗದ ಒಂಜಿ ಗೌರವಾನ್ವಿತ ನಿರ್ದೇಶಕರಾದ ಆಯ್ಕೆ ಆಗ್ತಾರೆ. ನಮ್ಮ ಉಲ್ಲಾಳದ ಭಾಗ್ಯಗೆ ಒಂಜಿ ಹೆಮ್ಮೆ ಅಂಚ ನಡೆದ ಅರೆಗ್ಲ ಅಭಿನಂದನೆ ಸಲ್ಲಿಸುವ ಒಂದು ನಮ್ಮ ಉಲ್ಲಾಳ ದರ್ಗದ ನಮ್ಮ ರಶೀದ್ ಅಜರ್ ಎಂಕ್ಲೆಗ್ ಯಾಪರ್ಲ ಮಾತ ವಿಷಯ ಎಡ್ಡೆ ಮಾರ್ಗದರ್ಶನ ಕೊರ್ಪುನಾರ್. ನಮ್ಮ ಐತಿಹಾಸಿಕ ಉಲ್ಲಾಳ ದರ್ಗದ ಅಧ್ಯಕ್ಷರಾದ ಬಾರಿ ಎಡ್ಡೆ ಕೆಲಸ ಮನ್ಪುನಾರ್. ಅರ್ನಲ ಮಾರ್ಗದರ್ಶನ ಅಂಕ ಬೋಡು ಮುಲ್ಪ ಸೇರಿದಿನ ಮಾತ ಎಜೆ ಶೇಖರ್ನ ಪುದರ್ನ ಬಣ್ಣ ತಪ್ಪವು ದಾಯಂದ ಬಣ್ಣಗ ಈ ಭಾಗಡ್ ಒವ್ವೇ ರೀತಿಯ ಧಾರ್ಮಿಕ ಸಾಮಾಜಿಕ ಮಾತ ಕೆಲಸ ಆಪುನಲ್ಪ ಅರ್ ಮುಂಚಿನ ನಡೀತದ ಸಹಕಾರ ಕೊರ್ಪುನಾರ್. ಎಜೆ ಶೇಖರ್ ಎನ್ನ ಬಾಲ ಆತ್ಮೀಯರು ನಮ್ಮಲ್ಲೇರು. ಇನ್ನು ಬಾರಿ ಚೌಕಡು ಕಾರ್ಯಕ್ರಮ ನಿರ್ವಹಣೆ ಮನ್ಪುನಂಚಿನ ಪ್ರಿಯ ಹರೀಶ್ ನಮ್ಮೊಟ್ಟಿಗೊಲ್ಲೇರು. ಮಾಧವನ ಬಗ್ಗೆ ಪಂಡ್ರೆಜಿ ದಯಪಂಡ ಎಂಕುಲು ದುಂಬುರು ದಿಂಚಲ ಬಾರಿ ಎಡ್ಡೆ ರೀತಿಡ್ ಒಂಜಿ ಫ್ಯಾಮಿಲಿ ತಲಕ ಇತ್ತಿನಕುಲು ಮಾಧವನೆಲ್ಲ. ಬೊಕ್ಕ ಉಲ್ಲಾಲ ನಮ್ಮ ಪುರಸಭೆದ ಅಧ್ಯಕ್ಷರು ಚಂದ್ರಕರ ನಮ್ಮ ಅಶೋಕ ನಮ್ಮೊಟ್ಟಿಗೆ ಉಲ್ಲೇರು. ಮುಪ್ಪ ಪ್ರವೀಣ್ ಕುಂಪಲ ಎದುರು ಕುಲೊಂದೇರು ಕಾರ್ಯಕ್ರಮ ನಿರೂಪಣೆ ಮನ್ಪುನಕುಲು. ನಮ್ಮ ಗಣೇಶ್ ಕಾಪಿಕಾಡ್ ಉಲ್ಲೇರು, ದಿನೇಶ್ ರೈ ಕಲ್ಲಿಗೆ ಎಂಗ್ಲ ಇಲ್ಲದಾರೆ ಆರ್ಲ ಮುಲ್ಪ ಉಲ್ಲೇರು. ಜೀವನ್ ಕುಮಾರ್ ತೊಕ್ಕೊಟ್ಟನ ಬಾಲ ಆತ್ಮೀಯರು ಮಾತ ಕಾರ್ಯಕ್ರಮ ಒಟ್ಟು ಸೇರಿದ ಹೆಂಗ್ ಮನ್ಪುನಕುಲು. ಇನ್ನು ದಾನಂದ ಪನ್ನಾಗ ಮಾತಿರಲ್ಲ ಸಮಾಜ ಮುಖ್ಯ ಕೆಲಸ ಮಂಚಂದ ಪೋಣದಾನಗ ಸಮಾಜ ನಮ್ಮನ್ನು ಗುರುತಿಸೋಡು ನಮ್ಮದು ಏತು ತೀರ್ನ ಆತ್ ಸಮಾಜ ಗೊಂಜಿ ಅಳಿಲ ಸೇವೆ ಮಕ್ಕಳು ಮನ್ಪುನಂಚಿನ ಕರ್ತವ್ಯ ನಮ್ಮ ಮಿತ್ತುಂಡು. ನಮ್ಮೆಲ್ಲ ಜವಾಬ್ದಾರಿ ಸುವರ್ಣರ ಮಿತ್ರರುಂಡು ಎನ್ನ ಮಿತ್ರರುಂಡು ನಮ್ಮ ಇಡೀ ಸಮಾಜದ ಮಾತೇನ ಪ್ರೀತಿ ವಿಶ್ವಾಸ ಸಹಕಾರ ಕೆಲಸ ಮನ್ಪು ಅಂದ್ ಪನೊಂದು ribbons and balloons ನಮ್ಮ ನಮ್ಮ ನಂಚಿನ ದೇವ ದೇವರನ ಪೂರ್ಣ ಆಶೀರ್ವಾದ ಎಡ್ಡೆ ರೀತಿಯ ನಡಪಡು ನನಾತ್ ಬ್ರಾಂಚಸ್ ತಾವಡು ಸುಮಿತ್ ಸುವರ್ಣರ್ ಒಂಜಿ ಎಡ್ಡೆ ಯುವಕ್ಕೆ ಅರಡ ಒಂಜಿ ಕ್ರಿಯಾಶೀಲತೆ ಉಂಡು. ಈ ಒಂಜಿ ಉದ್ದಿಮೆದ ಈ ಒಂಜಿ ಮಲ್ಲಿಗೆನ ನಡಪವನಂಚಿನ ಸರ್ವಶಕ್ತಿಯನ್ನ ಭಗವಂತರೇ ಕೊರಡು ಪಣಂದು ರಾಜೇಶ್ವರನಗಲ ವಂದನೆ ಮಂತೊಂದು ಮುಲ್ಪ ಸೇರಿದ ಮಾತ ಈ ಊರದ ನಾಗರಿಕ ಬಂಧುಲೆಗ್ಲಿ ಯಾನ್ ಬನ್ನಗ ಒಂದು ತಡ ಅಂಡ್ ಪಂಚಾಯತ್ ಚುನಾವಣೆ ಕಿಲ್ಲೂರದ ತೀರ್ಥ ಗುಡ್ಡೆಡ್ ಪ್ರಚಾರ ಮಂಪಿರುತ್ತೇನೆ ಬನ್ನಗ ತಡ ನಿಕ್ಲ ಕ್ಷಮಕ್ಕೆ ಏನೊಂದು ನಿಕ್ಲ ಮಾತೆಲ್ಲ ಪ್ರೀತಿ ಸಹಕಾರ ಮಾತೆಲ್ಲ ಒಟ್ಟು ಸೇರಿದ ಕೆಲಸ ಮನ್ಪುಗ ಈ ಒಂಜಿ ಮಲ್ಲಿಗೆ ಎಡ್ಡೆ ರೀತಿಯ ನಡಪಡು ಒಂದು ಕುಡರ ದೇವರ ಪ್ರಾರ್ಥನೆ ಮಂದು ನಿಕ್ಲಿಗೆ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ದೊಡ್ಡ ಪಾತ್ರ. ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮ ನೆತ್ತ ಗುರ್ಕಾರರಾದ ಆಯ್ಕೆಯಾತರು ಮೇರೆಗ್ ಎಡ್ಡೆ ಕೆಲಸ ಮಲ್ಪುನ ಶಕ್ತಿನ ದೇವರು ತಾಂಗು ಕೊರಡು ಪಣದು ಈ ಪುರ್ತುಡು ನಟ್ಟೊನ್ವೆ ಇತೆ ಕಾರ್ಯಕ್ರಮದ ಮುಗಿತಲದ ಹಂತಗು ನಮ್ಮ ಬೈದ ಇತೆ ಸೊಲ್ಮೆ ಸಂದವರು ಜೀವನ್ ಆತ್ಮೀಯರಾಗಿರ್ತಕ್ಕಂಥ ಅಲೆಮಾರಿ ಮತ್ತು ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾಗಿರ್ತಕ್ಕಂಥವರು ಆತ್ಮೀಯರಾದಂತಹ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಇವರಿಗೆ ಕೂಡ ತಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದಂತಹ ಧನ್ಯವಾದ ಅರ್ಪಣೆ ಮಾಡ್ತಿದ್ದೇನೆ. ಹಾಗೆ ಹಾಗೆ ಇವತ್ತಿನ ಈ ಒಂದು ಉದ್ಘಾಟನಾ ಸಮಾರಂಭ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ಬಂದಿರತಕ್ಕಂಥವರು ಉಳ್ಳಾಲ ನಗರಸಭೆಯ ಅಧ್ಯಕ್ಷೆಯಾಗಿರ್ತಕ್ಕಂಥ ಶ್ರೀಮತಿ ಚಿತ್ರಕಲಾ ಚಂದ್ರಕಾಂತ್ ಇವರಿಗೂ ಕೂಡ ಹೃತ್ಪೂರ್ವಕವಾಗಿರ್ತಕ್ಕಂಥ ಧನ್ಯವಾದ ಅರ್ಪಣೆ ಮಾಡ್ತಿದ್ದೇನೆ. ಹಾಗೆ ಆತ್ಮೀಯರು ಹಾಗೆ ಶ್ರೀ ಉಮಾಮೇಶ್ವರಿ ದೇವಸ್ಥಾನ ಸೇವಾ ಸಮಿತಿಯ ಅಧ್ಯಕ್ಷರಾಗಿರ್ತಕ್ಕಂಥ ದಿನೇಶ್ ರೈ ಕಳ್ಳಿಗೆ ಇವರಿದ್ದಾರೆ, ಇವರಿಗೂ ಕೂಡ ಹೃತ್ಪೂರ್ವಕವಾಗಿರ್ತಕ್ಕಂಥ ಧನ್ಯವಾದ ಕೊಡ್ತಿದ್ದೇನೆ. ಹಾಗೆ ನಮಗೆಲ್ಲರೂ ಕೂಡ ಹಿರಿಯರು ಹಾಗೆ ಮಾರ್ಗದರ್ಶಕರು ಆಗಿರ್ತಕ್ಕಂಥವರು ಉಮಾಮೇಶ್ವರಿ ದೇವಸ್ಥಾನ ಇದರ ಆಡಳಿತ ಮುಕ್ತೇಸರು ಹಾಗೆ ಈ ಭಾಗದಲ್ಲಿ ಎಲ್ಲ ಸಾಮಾಜಿಕ ಸಂಘ ಸಂಸ್ಥೆಗಳಿಗೆ ಕೂಡ ಕೊಡುಗೆ ದಾನಿಯಾಗಿ ಸೇವೆ ಮಾಡಿಕೊಂಡು ಬಂದಿರತಕ್ಕಂಥ ಶ್ರೀಮಾನ್ ವೇಜಶೇಖರ್ ನಮ್ಮ ಜೊತೆ ಇದ್ದಾರೆ, ಅವರಿಗೆ ಕೂಡ ಹೃತ್ಪೂರ್ವಕವಾಗಿರ್ತಕ್ಕಂಥ ಕೃತಜ್ಞತೆಗಳನ್ನು ಅರ್ಪಣೆ ಮಾಡ್ತಿದ್ದೇನೆ. ಹಾಗೆ ನಮಗೆ ಆತ್ಮೀಯರು ಹಾಗೆ ಧಾರ್ಮಿಕ ಸಾಮಾಜಿಕ ಮುಖಂಡರಾಗಿರ್ತಕ್ಕಂಥ ಮಾಧವ್ ಬಗಂಬೇಲ್ ಇದ್ದಾರೆ, ಅವರಿಗೆ ಕೂಡ ಹೃತ್ಪೂರ್ವಕವಾಗಿರ್ತಕ್ಕಂಥ ಕೃತಜ್ಞತೆಯನ್ನು ಅರ್ಪಣೆ ಮಾಡ್ತಿದ್ದೇನೆ. ಅದೇ ರೀತಿ ನಮ್ಮ ಈ ಒಂದು ಭಾಗದ ಸ್ಥಳೀಯ ಸದಸ್ಯರು ನನ್ನ ಆತ್ಮೀಯ ಮಿತ್ರರಾಗಿರ್ತಕ್ಕಂಥ ರಾಜೇಶ್ ರೂಬಿ ಇದ್ದಾರೆ, ಅವರಿಗೆ ಕೂಡ ಹೃತ್ಪೂರ್ವಕವಾಗಿರ್ತಕ್ಕಂಥ ಕೃತಜ್ಞತೆಯನ್ನು ಅರ್ಪಣೆ ಮಾಡ್ತಿದ್ದೇನೆ. ಹಾಗೆ ಇವತ್ತಿನ ಈ ಒಂದು ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ಇಷ್ಟೊಂದು ದೊಡ್ಡ ಸಂಖ್ಯೆಯಲ್ಲಿ ಬಂದಿರತಕ್ಕಂಥ ತಮಗೆಲ್ಲರಿಗೂ ಕೂಡ ಆತ್ಮೀಯವಾದಂಥ ಹೃತ್ಪೂರ್ವಕವಾಗಿರ್ತಕ್ಕಂಥ ಕೃತಜ್ಞತೆಗಳನ್ನು ಅರ್ಪಣೆ ಮಾಡುತ್ತಾ ಮಾಧ್ಯಮದ ಮಿತ್ರರಿದ್ದಾರೆ, ಅವರಿಗೂ ಕೂಡ ಹೃತ್ಪೂರ್ವಕವಾಗಿ ಕೇಕ್ ಶಾಪ್ ಬ್ರ್ಯಾಂಡ್ ತನ್ನ 138ನೇ ಮತ್ತು ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಯಲ್ಲಿ 19ನೇ ಶಾಖೆಯನ್ನು ಇವತ್ತು ತೊಕ್ಕೊಟ್ಟೂರಿನ ಹೃದಯ ಭಾಗದಲ್ಲಿರುವಂತಹ ದ್ವಾರಕಾ ಕಾಂಪ್ಲೆಕ್ಸ್ ಕಟ್ಟಡದ ಕೆಳ ಅಂತಸ್ತಿನಲ್ಲಿ ಬಹಳ ವಿಜೃಂಭಣೆಯಿಂದ ಎಲ್ಲ ಗಣ್ಯರ ಸಮ್ಮುಖದಲ್ಲಿ ಉದ್ಘಾಟನೆ ಮಾಡಿದೆ. ದೃಶ್ಯ ಎಂಟರ್ಪ್ರೈಸಸ್ ಹೆಸರಿನಲ್ಲಿ ಕಾರ್ಯಾಚರಿಸುತ್ತಿರುವ ಈ ಸಂಸ್ಥೆ ಶಮಿ ಸುವರ್ಣ ಇವರ ಮಾಲಕತ್ವದಲ್ಲಿ ದೇರ್ಲಕಟ್ಟೆಯಲ್ಲಿ ಮೊದಲನೇ ಶಾಖೆ ಮತ್ತು ತೊಕ್ಕೊಟ್ಟಿನಲ್ಲಿ ಈಗ ಎರಡನೇ ಶಾಖೆಯನ್ನು ಫ್ರಾಂಚೈಸಿಯಾಗಿ ಪಡೆದಿದ್ದಾರೆ. ಇವರು ಇನ್ನಷ್ಟು ಗ್ರಾಹಕರ ಸೇವೆಯನ್ನು ನೀಡುವಂತಾಗಲಿ ಹಾಗೂ ಬಹಳಷ್ಟು ಅಭಿವೃದ್ಧಿಯನ್ನು ಪಡೆಯುವಂತಾಗಲಿ ಎಂದು ನಾವೆಲ್ಲರೂ ಶುಭ ಹಾರೈಸೋಣ. ರಿಬನ್ಸ್ ಆ್ಯಂಡ್ ಬಲೂನ್ಸ್ ಮುಂಬರುವ ದಿನಗಳಲ್ಲಿ ಕಾಸರಗೋಡು ಮತ್ತು ಭಟ್ಕಳದಲ್ಲಿ ಮಿನಿ ಫ್ಯಾಕ್ಟರಿಯನ್ನು ರಚಿಸಿ, ಆ ಭಾಗಗಳಲ್ಲಿಯೂ ಸಹ ಹೆಚ್ಚಿನ ಶಾಖೆಯನ್ನು ವಿಸ್ತರಿಸುವಂಥ ಒಂದು ಮಹತ್ವಾಕಾಂಕ್ಷಿ ಯೋಜನೆಯನ್ನು ribbons and balloons master franchise ಮಾಲಕರಾದ C S Satish ಶೆಟ್ಟಿಯವರ ನೇತೃತ್ವದಲ್ಲಿ ಬಹಳ ಯಶಸ್ವಿಯಾಗಿ ಮೂಡಿಬರಲಿದೆ. ನವದುರ್ಗ ಎಂಬ ಫ್ಯಾಕ್ಟರಿಯನ್ನು ಬೈಕಂಪಾಡಿಯಲ್ಲಿ ರಚಿಸಿ, ಅದರ ಮುಖಾಂತರ ಇವರು ಬೇರೆ ಬೇರೆ ಶಾಖೆಗಳಿಗೆ ಉತ್ಪನ್ನಗಳನ್ನು ರವಾನೆ ಮಾಡಲಾಗ್ತದೆ. ರಿಬನ್ಸ್ ಆ್ಯಂಡ್ ಬಲೂನ್ಸ್ ಈ ತಿಂಗಳಿನಲ್ಲಿ ಕ್ರಿಸ್ಮಸ್ ಕಾರ್ನಿವಲ್ ಮತ್ತು ಹೊಸ ವರ್ಷದ ಸಂಭ್ರಮಾಚರಣೆ ಮಾಡ್ತಾ ಇದೆ. 2000 ಮೇಲ್ಪಟ್ಟ ಖರೀದಿ ಮಾಡಿದವರಿಗೆ ಲಕ್ಕಿ ಡ್ರಾ ಕೂಪನ್ ವಿತರಿಸಲಾಗುತ್ತಾ ಇದೆ. ಇದರ ಫಲಿತಾಂಶವನ್ನು ನಾವು ಜನವರಿ 3ರಂದು ರಿಬನ್ಸ್ ಆ್ಯಂಡ್ ಬಲೂನ್ಸ್ ಕ್ರಿಸ್ಮಸ್ ಕಾರ್ನಿವಲ್ ಸಂಭ್ರಮಾಚರಣೆಯ ವೇಳೆ ಪ್ರಕಟಿಸಲಾಗುತ್ತದೆ. ಈ ಬಹುಮಾನ ರೂಪದಲ್ಲಿ ಫಸ್ಟ್ ಪ್ರೈಸ್ ಆಕರ್ಷಕ ಬಹುಮಾನ TVS Jupiter scooty, second prize two LED TVs, third prize three washing machine and fourth prize 20 ಗ್ರಾಹಕರಿಗೆ ಬೈಸಿಕಲ್ ವಿತರಿಸಲಾಗ್ತಾ ಇದೆ. ನಮ್ಮ ಈ ಕ್ರಿಸ್ಮಸ್ ಸಂಭ್ರಮಾಚರಣೆಯಲ್ಲಿ ಅತ್ಯಧಿಕ ಸಂಖ್ಯೆಯಲ್ಲಿ ಗ್ರಾಹಕರು ಸ್ಪಂದಿಸುವ ಒಂದು ವಿಶ್ವಾಸವನ್ನು ನಾವು ಹೊಂದಿದ್ದೇವೆ. Thank you everyone, have a nice day.